KUDLADAKLU is our emotion. ಈ ವರ್ಷ ಕನ್ನಡ ಸಿನಿಮಾ ಇಂಡಸ್ಟ್ರಿ ಗುರುಕಿರಣ್ ಸರ್ ನ ಮ್ಯೂಸಿಕಲ್ ಜರ್ನಿಗೆ 25 ವರ್ಷ ಕರಿಂಡಿನ ಪನ್ಪಿನ ಮಸ್ತ್ ಖುಷಿತ ಸಂಗತಿ. ಕಂಗ್ರಾಚುಲೇಷನ್ಸ್ ಬೊಕೈರಿನ್ ಗುರು ಅಣ್ಣ ಅಂದಲೆಪ್ಪೆಲ್ಲ ಮಸ್ತ್ ಕಾರಣ ಮಾತೆರೆಗ್ಲ ಬೋಡಾಯಿನಾರು ಇನ್ಕ್ಲೂಡಿಂಗ್ ಸ್ಯಾಂಡಲ್ವುಡ್ ನ ಫಸ್ಟ್ ಫ್ಯಾಮಿಲಿ ರಾಜ್ಕುಮಾರ್ ಇಂಚಿನ ರಾಜ್ಕುಮಾರ್ ಫ್ಯಾಮಿಲಿ ಪಂಪ ರಾಜ್ಕುಮಾರ್ ಫ್ಯಾಮಿಲಿ ಹಿಡಿದಿಂಚಿ ಪತ್ತದು ಹೊಸ ಸ್ಟಾರ್ಟಿಂಗ್ ಪೀರಿಯಡ್ ಬರೋ ಒಂಜಿ ಲ್ಯಾಂಬ್ಡೋಟ ಗಾಡಿ ಲ್ಯಾಂಬ್ಡೋಟ ಒಂಜಿ ಸ್ಕೂಟರ್ ಎಬಲೆ ಬೊಯ್ ಅಂಚೆ ಒಂಡ ಗಮ್ಮತ್ ಓವರ್ ಸ್ಪೀಡ್ ಈ ರಡ್ ಬಸ್ ತ ನಡುಟೆ ಅಂದು ಬಪ್ಪನ ನಾನು ಆರೆಗೆ ಬೆರಿಕೆ ಹಾಕೊಂಡಿತ್ತೆ ಗುರು ಮೆಲ್ಲ ಬೋಲಿ ನೆರೋದು ಓ ಕುಡ್ಲದ ಬರೋ ಗ್ಯಾಂಗ್ ಬತ್ತು ಬಿಲ್ದು ಬರೋ ದಾದ ಬರೋ ಮಾಲ್ಪಡ್ದು ಹೆಂಗೆ ನೆರೋದಿತ್ತಾರೆ ಮನ ರೆಗ್ಯುಲರ್ ಗುರು ಇಲ್ಲ ಅವು ಪರ ಸ್ಟೈಲ್ ಇಂಚ ಮಾತಾಡ ಪರ ಸ್ಟೈಲ್ ಹೊಂಡಿಗೆ ನೆಂಗೆ ಕೋಪ ಬಿಸಿರು ಪರ ಸುರಾಮ ಇಂಚ ಅದು ಎಂಕ್ಲ ಪಾತ್ರ ಬಿಡಿಯ ಯಾನ್ ವಿಮನವರ್ ಯಾನ್ ಅಭಿಮಾನಿ ಪತ್ರಿಕೆಡು 1985 ಆ ವರ್ಷ ಅಲ್ಪ ಕೆಲಸ ಮಲ್ಪರೆ ಶುರು ಮಲ್ತೆ ಅವು ಮುಂಗಾರುಡ್ದು ಬತ್ತದ ಅಲ್ಪ ಕೆಲಸ ಮಲ್ಪರೆ ಶುರು ಮಲ್ತೆ ಆ ಟೈಮುಡು ಎಂಕ್ ವಿಶ್ವನಾಥ್ ಸುವರ್ಣರ್ ಗುರುತಾದ ಫ್ರೆಂಡ್ ಆದ ಆರು ಗುರುಕಿರಣ್ ಆರೇನ್ಲ ಬುಕ್ಕ ಸುನಿಲ್ ಆರೆಲ್ಲ ಲೆತ್ತೊಂದು ಬರ್ತಾರೆ ಎಂಕ್ಲ ಆಫೀಸಿಗೆ ಗುರುಕಿರಣ್ ಫಸ್ಟ್ ಪರಿಚಯ ತಿನ್ನು ಕುಡ್ಲಾಡ ಅವು ಎಂಚ ಬಂಡ ಆಕ್ಲನ್ನು ಹೋಟೆಲ್ ತಿನ್ನತ್ತೆ ಬೆಂಗಳೂರು ಅಡಬರ ಬೋದಿತ್ತು ಎಂಗ್ಲ ವೇಣು ಪಂಡದ್ದು ವರಿ ಗುರುಕಿರಣ್ ಪರಿಚಯ ಎಂಕು ವೇಣುದ ಹತ್ರ ವೇಣು ಪಂಡದು వాళ్ళు ಸಿಂಗರ್ ಇತ್ತಾರೆ ಕ್ವಾಲಿಟಿದು ಅಂಚ ಅವಳು ಪೋನಾಗ ಅಂಚ ಮೇರೆ ಪರಿಚಯ ಬೊಕ್ಕ ಮೇರೆ ಅಪ್ಪ ಒಂದು ಸಿನಿಮಾದವರ ಅಂಚ ಫೋಟೋ ಎತ್ತಿದ್ದು ಬೊಕ್ಕ ಬೆಂಗಳೂರು ಬರ್ತೀರು ಬೆಂಗಳೂರು ಬರ್ತದ್ದು ಓಲ ಒಂದು ಕಂಪ್ನಿ ಬೇಲೆಗಿತ್ತೇರು ಅಪ್ಪ ಸ್ಟಾರ್ಟಿಂಗು ಐದಕ್ಕ ಏನು ಅಪಚಿತ್ರ ಹೊರಡಿತ್ತೇನೆ ಅಡೆ ಬರುತ್ತೆ ಐದಕ್ಕ ಇಡೆ ಬರ್ತೀರು ಅರಗಿಣಿಡು ಅಂಚೆ ಅಡೆ ಬತ್ತಕ್ಕ ಮನೋರು ಮಕ್ಕಳು ಪೂರ ಅವ್ರಿಗೆ ಫ್ರೆಂಡ್ಸ್ ಆಯರು ಐದಕ್ಕ ಒಂಜಿ ಎಂಗ್ಲನ್ನ ಫೋಟೋ ಕಾಮಿಸಿಡೋರು ಆ್ಯಕ್ಟ್ ಮಾಡಿರ್ತಾರೆ ಅಂದರೆ ಅರಗಿಣಿ ಅಭಿಮಾನಿದ ಅರಗಿಣಿದ ಒಂದು ನೆಟ್ಟು ಐದಕ್ಕ ಅವೇ ಬೊಕ್ಕ ಮ್ಯೂಸಿಕ್ಗೆ ಅದಕ್ಕೆ ಮ್ಯೂಸಿಕ್ ಪೂರ ಮ್ಯೂಸಿಕ್ದು ಇಂಟ್ರೆಸ್ಟ್ ಇತ್ತು ಬೊಕ್ಕ ಮನೋಹರ್ ಮ್ಯೂಸಿಕ್ ಡೈರೆಕ್ಟರ್ ಇರ್ತಾರೆ ಅವಾಗ ಮನೋಹರು ಅವ್ರಿಗೆ ಚಾನ್ಸ್ ಕೊರಿಯರು ಮನೋಹರು ಆ್ಯಕ್ಚುಲಿ ಗುರುಕಿರಣ್ ಇಂಡಸ್ಟ್ರಿಗೆ ಬರೆಯರ ಎಂಟ್ರರ್ ಟ್ರೈ ಮಾಡ್ತೀನಿ ಹೀರೋ ಅದು ಅದನ್ನ ಪರ್ಸನಾಲಿಟಿಲಿ ಅಂಚನೆ ಇರ್ತದೆ ಎಡ್ಡ ಹೈಟ್ ಗುಂಗುರು ಕೂಜಲ್ ಬೊಕ್ಕ ಒಂಜಿ ಪುರ್ಲದ ಮೋನೆ ಅರೆ ಹೀರೋ ಪರ್ಸನಾಲಿಟಿನೇ ಮನೋಹರ್ ಪುರ ಹೆಂಗೆ ನೆರೋದು ಓ ಕುಡ್ಲದ ಬರೋ ಗ್ಯಾಂಗ್ ಬತ್ತು ಬಿಲ್ದು ಬರೋ ದಾದ ಬರೋ ಮಾಲ್ಪಡ್ದು ಹೆಂಗೆ ನೆರೋದಿತ್ತಾರೆ ಮನೋಹರ್ ಎಂಕ್ಲ ಗುರು ಇಲ್ಲ ಏಪದ್ರ ಮೂಲೇ ಮಕ್ಕಳು ಗತೆ ಇವರು ಬೊಬ್ಬೆ ಹೊಡಗ್ತಾರೆ ಮನೋಹರ್ ಅಂದ್ರೆ ಫ್ರೆಂಡ್ಲಿ ಅದು ಎಂಕ್ಲ ಗುರು ಯಾನು ఒక ಸುನಿಲ್ ಆ್ಯಕ್ಟರ್ ಎಂಗ್ಲೊಂಜಿ ಬಾರಿ ಮಲ್ಲ ಗ್ಯಾಂಗ್ ಅಪ್ಪ ಸುನಿಲ್ ಯಾನು ಗುರುಕಿರಣ್ ಊರ್ದಕ್ಲು ಎಂಗ್ಲ 4 ಜನ ಒಟ್ಟಿಗೆ ಓಡಿ ಬಂದು ಒಟ್ಟಿಗೆ ಹೋಗಿತ್ತ ವಿಶ್ವನಾಥ್ ಸುವರ್ಣ ಎಂಕ್ಲನ ಫೋಟೋಗ್ರಾಫರ್ ಯಾನು ಉದಯ್ ಮರ್ಕಿಣಿ ಬೊಕ್ಕ ಗಣೇಶ್ ಕಾಸರಗೋಡು ಊರದಕ್ಲು ಮಸ್ತ್ ಜರ್ನಲಿಸ್ಟ್ ಇರ್ತಾರೆ ಅಂಚದು ನ್ಯಾಚುರಲಿ ಆರೇಗು ಇಂಕ್ಲ ಮತ ಗುರ್ತ ಪಂಡ ಊರದಕ್ಲ ಒಂದು ಪಾತ್ರ ನಿಂತೇನೆ ನಾ ಇಂಕ್ಲದ ಅಂಚಿನ ಮಲ್ಲ ಹೆಲ್ಪ್ ಆರೇಗೆ ಮಲ್ತಿದ್ದೇರು ಬಟ್ ಆರು ಮಸ್ತ್ ಕಡೆ ಪಣಂದು ಇಡರು ಎಂಕ್ಲೆಗ್ ಜರ್ನಲಿಸ್ಟ್ ಹೆಲ್ಪ್ ಮಲ್ತೇರು ಮಂಡು ಎಂಕ್ಲು ಒಂಜಿ ಏರಿಯಾ ಬತ್ತಂಡಲ್ಲ ಒಂಜಿ ಸಪೋರ್ಟ್ ಮಲ್ಪ ಆ ಸ್ಟೈಲ್ಡ್ ಆರೆಗ್ಲ ಸಪೋರ್ಟ್ ಮಲ್ತನ ವಿಷಯ ಬಂದ ಬಟ್ ಆರ್ನ ಒಂಜಿ ಸ್ಪೆಷಾಲಿಟಿ ಆ ಕಾಂಟ್ಯಾಕ್ಟ್ ನಾನು ಇನ್ನು ಮುಟ್ಟಲ್ಲ ಈವನ್ ಆಫ್ಟರ್ 25 years ಇಂಕ್ಲೆಗ್ ಅವೇ ರಿಲೇಷನ್ ಆ ಸಂಬಂಧ ದೇವಂದರಿ ಅಂಚ ಇಂಕ್ಲ ಫ್ರೆಂಡ್ಸ್ ಆಯ ಐದು ಕಾರಡ್ ಒಂಜಿ ಸ್ಕೂಟ್ರ್ ಇತ್ತಂಡು ಆ ಸ್ಕೂಟ್ರಡ್ ಏನೆಲ್ಲ ಎತ್ತೊಂದು ಪೋಂದಿತ್ತಾರೆ ಕಾಪಿ ಪರಿಯರ ಚಾ ಪರಿಯರ ಪೂರ ಗುರುಲ್ಲ ಭಾರಿ ದೋಸ್ತಿ ಆ ಒಂಜಿ ಕಾಲೋಡು ಪಂಡ ಗುರುಕು ನಮ್ಮ ಒಂಜಿ ರೈಟ್ ಹ್ಯಾಂಡ್ ಇತ್ತಿಲ್ಲ ಅಪ್ಪಗ ಅವಣ್ಣ ಪೂರಕ್ಲ ಸೋರ್ನರೆ ಅವನೊಂದು ಅಂಚ ಅವಣ್ಣ ಒಂಜಿ ಕುಸಾಲ್ ಕಂಡಡಿ ಯಾರೆಲ್ಲ ಬರೋ ಕುಸಾಲ್ ನಮ್ಮೆಲ್ಲ ಕುಸಾಲ್ ಅಂಚ ಪಾತ್ರ ಬಾರಿ ಗಮ್ಮತ್ ಹಿಡಿತ ಜಾಲಿ ಏನನ್ನು ಇಲ್ಲಡೆ ಮಟ್ಟ ಒಂದು ಸ್ಕೂಟ್ರ್ ಇರ್ತೀನಿ ಆ ಸ್ಕೂಟ್ರ್ ಎತ್ಕೊಂಡಿರ್ತೀನಿ ಅಣ್ಣ ಅಂದ ಸ್ಟಾರ್ಟಿಂಗ್ ಪೀರಿಯಡ್ ಬರೋ ಒಂಜಿ ಲ್ಯಾಂಬ್ಡೋಟ ಗಾಡಿ ಲ್ಯಾಂಬ್ಡೋಟ ಒಂಜಿ ಸ್ಕೂಟರ್ ಎಬಲೆ ಬೊಯ್ ಅಂಚೆ ಒಂಡ ಗಮ್ಮತ್ತಿ ಆರು ಓವರ್ ಸ್ಪೀಡ್ ಈ ರಡ್ ಬಸ್ ತ ನಡುಟೆ ಅಂದು ಬಪ್ಪನ ನಾನು ಆರೆಗೆ ಬೆರಿಕೆ ಹಾಕೊಂಡಿತ್ತೆ ಗುರು ಮೆಲ್ಲ ಬೋಲಿ ಹೊಂಡದು ಅಂಚೆ ಎಂಕ್ಲ ಭಾರಿ ಒಂಜಿ ಕ್ಲೋಸ್ ಫ್ರೆಂಡ್ಸ್ ಆದ ಆರು ಎಂಕ್ಲ ಆಫೀಸ್ ಬಂದಾಗ ಆರೆಗೆ ಎಂಕ್ಲಿನ ಅಲ್ಪರಿ ಆರ್ಟಿಸ್ಟ್ ಇರ್ತಾರೆ ರವಿ ಆಯಂಜಿ ಅಡ್ಡ ಬುದಾರ್ದಿ ಆ ಟೈಮ್ ಬಜಾರ್ ಭೀಮ ಅಂದೊಂಜಿ ಪಿಕ್ಚರ್ ರಿಲೀಸ್ ಆಗ್ತಿದೆ ಗುರುಕಿರಣ್ ಆ ದೂರದ್ದು ಬಂದಾಗನೇ ಬಜಾರ್ ಭೀಮ ಬರ್ತಾ ಇದ್ದಾರೆ ಅಂದ ಅಂಚ ಆರ್ನ ಪರ್ಸನಾಲಿಟಿಲಿ ಅಂಚನೆ ಇತ್ತಂಡು ಇತ್ತೆಲ್ಲ ಅಂಚನೆ ಉಂಡು
ಅಂಚ ಎಂಕ್ಲ ಕ್ಲೋಸ್ ಫ್ರೆಂಡ್ ಆಯ್ ಆಯ್ದಕ್ಕ ಆರು ಕುಡ್ಲಾಗ್ಲೆತ್ತೇರು ಕುಡ್ಲಾಗ ಪೋನಾಗ ಆರು ಇಲ್ಲಲ್ಲೇ ಉಂಟು ಅಂದಿತ್ತಾನೆ ಅವು ಹೆಂಚಿನ ಹಣ್ಣು ಮಣ್ಣ ಅಕ್ಲ ಇಲ್ಲಲ್ಲಿ ಉಂಟುನಾಗ ಅಪ್ಪಾಗ ಆರಿನ ಅಜ್ಜಿ ಇತ್ತೇರು ಅಮ್ಮ ದೊಡ್ಡಮ್ಮ ಬೊಕ್ಕ ಚಿಕ್ಕಮ್ಮ ಆರಿನ ಮೆಗ್ಗೆನಕ್ಲು ಪೂರೆ ಯಾನು ಅಕ್ಲೆ ಫ್ಯಾಮಿಲಿಡೆ ವರಿ ಆಯ್ಲಕ್ಕ ಇತ್ತೇನೆ ಒಂಜಿ ಮನೆ ಮಗ ಪರ್ತ ಅಂಚನೆ ಅಲ್ಲ ಆಯೆ ಅಕ್ಲು ಮಾತ ಒಂಜಿ ಭಾರಿ ಮೋಕೆಡೆಂಕ್ ಒಣಸ್ಪಾಡೊಂದು ಏನು ಮೊಕ್ಕೆಡ್ತು ಒಂದಿತ್ತೇರು ಅಂಚೆ ಅಂಕ್ಲ ಕ್ಲೋಸ್ ಫ್ರೆಂಡ್ಸ್ ಆಯ ಬೊಕ್ಕ ಒಂಜಿ ದಿನ ಗುರುಕಿರಣ ಒಂಜಿ ಕ್ಯಾಸೆಟ್ ಕೊರಿಯರು ಇಂದಕ್ಕಿರಿ ಪದ್ಯ ಬರೆಯೋಡು ಸೊ ಆ ಟೈಮ್ ನಾನು ಓದೇವ್ದರ ಕ್ಲಿಕ್ ಆದಿತ್ತನು ಜಸ್ಟ್ 84 ಡಿಸೆಂಬರ್ ರಿಲೀಸ್ 85 ಅವು ಫುಲ್ ಪಾಪ್ಯುಲರ್ ಆದ ನಡೆದವರ ಗುರುಕು ಏನು ಪದ್ಯ ಬರಪ್ಪನೆ ಒಂಜಿ ಇಂದು ಆಂಡ್ ಎನ್ನ ಅದಕ್ಕೆ ಆಲ್ಬಮ್ಗೆ ಬರೆಯಲ್ಲ ಒಂದು ಹೆಣ್ಮ ಪದ್ಯನ ಎತ್ತಂದು ಇಟ್ಟು ಆಯ್ಕೆ ಏನ್ಲಾರ್ಲಕ್ಕುಲೊಂದು ಪದ್ಯ ಬರೆಯ ಏನಕ್ಕ ಅದ್ಪಾಗ ಇದು ಒಂದು ಆರ್ಕೆಸ್ಟ್ರಾ ಇಂಚಿನ ಒಲ್ಪಡ್ದೊಂದು ಅವು ಯಾನೇ ಮಲ್ತಾನೆ ಈರು ಮಲ್ತಾನೆ ನಾವು ಇಂಕು ಒಂಜಿ ವಿಶೇಷ ಅಂದಾಂಡು ಈ ಬೇರೆ ಈ ಜನಕ್ಕೂ ಆರ್ಕೆಸ್ಟ್ರಾ ಪೂರ ಈ ಥರ ಒಂಜಿ ಪ್ರೋಗ್ರಾಮಿಂಗ್ ಪಂಡ ಒಂಜಿ ರೆಕಾರ್ಡಿಂಗ್ ಮಲ್ಪಲೆಕ್ಕ ಸಿನಿಮಾ ಸಾಂಗದ ಲೆಕ್ಕ ಸಿನಿಮಾದ ಪದ್ಯದ ಲೆಕ್ಕನೇ ಇರ್ತದೆ ಪೂರ ಇಂದೇ ಎಂಚ ಮಾಡ್ತೀನಿ ಓಲ್ ಮಲ್ತೀನಿ ಅವು ಪಂಡ್ಯರು ಹನುಮಂತ ನಗರಡು ಅರವಿಂದ್ ಸ್ಟುಡಿಯೋಡು ಮಲ್ತೀನಿ ಎಂಚ ಪೂರ ಪಂಡೆ ಆಯ್ಕೆ ಪದ್ಯ ಪೂರ ಅದೇ ವಾಯ್ಸ್ ಮಿಕ್ಸಿಂಗ್ ಪೂರ ಮಲ್ತಾಂಡು ಏನು ಮಾಡಿ ಈ ಸಿನಿಮಾಗಳ ಮಲ್ಪೊಲಿ ಮ್ಯೂಸಿಕ್ಕು ಅಪುರ ಕಷ್ಟ ಅಪುರ ಅಪ್ಪನ ತಂದು ಆಯ್ಕೆ ಬಿಡಿ ಯಾನ್ಲ ಅವನು ಆತಂದು ಮಂಡೆಗೆ ತಂದು ಬುಕ್ಕ ಅಂಕ್ಲ ಅಂಚನೆ ಒಟ್ಟಿಗೆ ಪಾತ್ರೊಂದು ಮ್ಯೂಸಿಕ್ದ ವಿಷಯಡನೆ ಪಾತ್ರೊಂದು ಮಾತಾಡನಾಗ ಎಂಕ್ ಐದಕ್ಕೆ ಉಪೇಂದ್ರನ ಫ್ರೆಂಡ್ಶಿಪ್ ಆಂಡ್ ಐದಕ್ಕೆ ಯಾನು ತರಲೆ ನನ್ನ ಮಗ ಪಿಕ್ಚರ್ಗೆ ಉಪೇಂದ್ರ ನಾನು ಮ್ಯೂಸಿಕ್ ಡಾಕ್ಟ್ರ್ ಮಲ್ತಾರೆ ಆ ಟೈಮ್ಡು ಗುರು ಯಾರಿಗೆ ಆಸಕ್ತಿ ಯಾರಿಗೆ ಇಂಟ್ರೆಸ್ಟ್ ಬುಕ್ಕ ಯಾನು ಊರಿಗೆ ಪೋನಾಗ ಆರ್ನ ಕ್ವಾಲಿಟಿ ಹೋಟೆಲ್ಡು ಗುರು ಡ್ರಮ್ಸ್ಲ ಪ್ಲೇ ಮಲ್ಪೇದಾರು ಕೀಬೋರ್ಡ್ಲ ಪ್ಲೇ ಮಲ್ಪೇದಾರು ಒಂದು ಕೀಬೋರ್ಡ್ ಗಿಟಾರ್ಲ ಪ್ಲೇ ಮಲ್ಪೇದಾರು ಮಾತ ಸಕಲ ಕಲಾವಲ್ಲ ಬೇರೆ ಒಂದು ಪೂರ ಕಲ್ತಾರೆ ಕಲ್ಪಡ ಹಾಕೊಂಡು ದಯಬಂಡ ಏರಣ್ಣ ಮ್ಯೂಸಿಷಿಯನ್ಸ್ ಕೈ ಕೊರಿಯರಿಂದ ಆ ಜಾಗ ಎಂಕ್ಲ ದಾಲ ಮಲ್ಪಡತ್ತೆ ಅಂಚ ಏನು ಕಲ್ತೆ ಪೂರ ಅಂತ ಹೊಂಡಾರು ಸೊ ಅಂಚ ಇಂಕ ಎನ್ನ ತರಟ್ ಬರೀ ಮ್ಯೂಸಿಕ್ ನಾಲೆಜ್ ಮಸ್ತ್ ಉಂಡು ಅನ್ನೋದು ಹೆಂಗೆ ಗೊತ್ತಾಂಡ ಆ ಟೈಮ್ಡು ಅವರು ಶ್ಯಾಮಲ ಬಾವೆ ಆರ್ನ ಸ್ಕೂಲುಡು ಹಿಂದೂಸ್ತಾನಿ ಸಂಗೀತ ಎಲ್ಲ ಕಲ್ತೊಂದಿತ್ತಾರೆ ಸೊ ಇಂಚಾದ ಮ್ಯೂಸಿಕ್ಡ ಅವ್ರ ಅಡ್ಡೆ ತಯಾರಿ ಆಯ್ನ ಟೈಮ್ ಅವು ಎನ್ನ ಒಂದು ತರಲೆ ನನ್ನ ಮಗ ಮ್ಯೂಸಿಕ್ ಆಂಡ್ ಅದಕ್ಕೆ ಗೆಜ್ಜನದ ಟೈಮ್ ಮಾಡಿ ನಾನು ಲೆತ್ತೆ ಬೆಲೆ ಇರಲ್ಲ ಕೀಬೋರ್ಡು ಪ್ಲೇ ಅಂದು ಸೊ ಅಂಚ ಗೆಜ್ಜನಾದ ಸಿನಿಮಾಡು ಆರ್ನ ಎಂಟ್ರಿ ಆಂಡ್ ಆರು ಕೀಬೋರ್ಡ್ ಪ್ಲೇ ಮಲ್ಪಾರೆ ಶುರು ಮಲ್ತಾರೆ ಐದಕ್ಕೆ ಸುಮಾರು ಪಿಕ್ಚರ್ ಕಂಟಿನ್ಯೂ ಮಲ್ತಾರೆ ಎನ್ನ ಮ್ಯೂಸಿಕ್ಡು ಆರು ಕೆಲವು ಅವು ಅಂಚೆ ಚೇಂಜ್ ಮಲ್ಪಲೆ ಒಂದು ಕಾರ್ಡ್ಸ್ ಚೇಂಜ್ ಮಲ್ಪಲೆ ಪೂರ ಮಾಡೋಯ್ತಾರೆ ಕೆಲವು ಸರ್ತಿ ನಾನು ಅಪ್ಪಣ ಎಂಕ್ಲ ಒತ್ತೊಂಡಲ್ಲ ಕಂಡಕ್ಟರ್ ನಕ್ಲಿಪ್ಪೇರು ಕಂಡಕ್ಟರ್ ನಕ್ಲಿ ಅಕ್ಲ ಒಂಜಿ ಈಗೋ ಇಪ್ಕೊಂಡು ಅಕ್ಲೇ ಮಲ್ಪನ ಸರಿ ಇಂದು ಸೊ ಅವು ಕ್ಲಾಶ್ ಆಗೋದಿತ್ತು ಮುಖ್ಯನ ಗುರುಟ ಮಂಡೆ ಬೊಡ್ಚಿ ಅಕ್ಲಿ ಎಂಚಿನ ಮಲ್ಪಣ್ಣ ನಮ್ಮ ಜಾಸ್ತಿ ಮಲ್ಪನ ಬಡ್ತೀನಿ ಅತ್ತಿ ಅವು ಎಡ್ಡೆ ಕೇಣುಜಿ ಮಾಡಿದೆ ಒಂದು ಸರ್ತಿ ರಾಯರ ಮಗ ಒಂಜಿ ಸಿನಿಮಾ ಆ ರಾಯರ ಮಗ ಸಿನಿಮಾಡು ಒಂಜಿ ಸಾಂಗ್ ಪೂರ್ತಿ ಪ್ರೋಗ್ರಾಮಿಂಗ್ ಈರೇ ಮಲ್ಪಲೆ ಅಂತ ಆರಡ ಒಂಜಿ ಕೀಬೋರ್ಡ್ ಇತ್ತಂದು ಐಟ್ ಆರು ಒಂಜಿ ನೆಂಚಿನ ಹೊಂಡ ಎಂಕ್ಲು ಎಲ್ಲಾಡೆ ಪಾಪ ಬ್ಯಾಚುಲರ್ ಲೈಫ್ ಆರು ಕುಡ್ಲಾಡ್ ಬತ್ತಂಡ ಎಲ್ಲೆಡೆ ಬಂದಿರ್ತಾರೆ ನಮ್ಮ ಒಂಜಿ ಕೀಬೋರ್ಡ್ ಐದು ದೇರ್ಪೆರ ಬಾರಿ ಬಂಗ ಬಸ್ ಸ್ಟ್ಯಾಂಡ್ದಾರು ಇಲ್ಲೆಡೆ ಸುಮಾರು 1 ಕಿಲೋಮೀಟ್ರ್ ಐನು ತಂದು ಬಂದಿರ್ತಾರೆ ಅಂಚ ಒಂದು ಸ್ಟ್ರಾಂಗ್ ಫಿಗರು ಸೊ ಎನ್ನ ಒಂದು ಎಲ್ಲೇ ಕ್ಯಾಸಿ ಎತ್ತಂಡು ಒಂದು ಯಮಹಾದ ಅವು ಐಟು ಎಂಚೆಂಚಿನ ಮುಂಡೊಂದು ಎಂಕ್ಲ ಗೊತ್ತಿಜ್ಜಾಂಡೆ ಯಾನು ಒಂಜಿ ಹಾರ್ಮೋನಿಯಂ ಟೊಂದು ಎತ್ತಂದು ಐಟು ಪ್ಲೇ ಮಲ್ತಂದು ಯಾರು ಐದು ಎತ್ತಂಡು ಐಟು ಸುಮಾರು ಪ್ರೋಗ್ರಾಮ್ ಮಲ್ಪನ ಬುಕ್ಕ ಬೇತೆ ಕಾರ್ಡ್ಸ್ ಪಾಡ್ನ ಪೂರ ಮಲ್ತೊಯ್ತೆ ನಾನು ಪೂರ ಅಬ್ಸರ್ವ್ ಮಾಡ್ತೊಯ್ತೆ ಓ ಈ ಜನಕ್ಕೆ ಮಸ್ತ್ ವಿಷಯ ಗೊತ್ತು ನೋಡೋದು ಕಡೆಗೆ ಒಂಜಿ ಸೀರಿಯಲ್ದ ಡಿ ಒಂಡ್ ಒಂಜಿ ಸೀರಿಯಲ್ದ ಟೈಟಲ್ ಸಾಂಗ್ ಮಲ್ಪಡಿತಾನೆ ಯಾನು ಗುರುಕಿರಣ್ ಪಂಡೆ ಈ ಟೈಟಲ್ ಸಾಂಗ್ ಈರೇ ಮಲ್ಪಲೆ ಅಂಡ್ ಟ್ಯೂನ್ ಪೂರ ಬರೆವಂಡೇರು ಆಯ್ದಕ್ಕೆ ನಮ್ಮ ತಬ್ಲಾ ವೇಣು ಅರ್ನ ಸ್ಟುಡಿಯೋಡು ಬೇರೆ ಪ್ರೋಗ್ರಾಮಿಂಗ್ ಮಲ್ಪೇರು ಮಲ್ಪೊಂದುಲ್ಲೇರು ಅವು ದಾನೆ ಆಯ್ತು ನೋಂಡ ಎನ್ನ ಎಲ್ಲೇ ಕೀಬೋರ್ಡ್ ಆಪುಜಿ ಬಂಡೇರಾರು
ದಾಯ ಆಪುಜಿ ಇರಿಗೆ ಮಾತಾ ಗೊತ್ತುಂಡು ಇರು ಆಪುಜಿ ಎಂಚಿನ ದಾಯ ಆಪುಜಿ ಅಂತ ಆರಿಗೂ ಕೋಪ ಬರೋದುಂಡು ಆರು ಮಲ್ತೊಂದುಳ್ಳೇರು ಅವು ಸೇವ್ ಮಲ್ಪನಾಗ ಡಿಲೀಟ್ ಆಗೋದುಂಡು ಆರಿ ಒಂದು ಪೊರ್ತಾ ಒಂದುಂಡು ದಾನೆ ಗುರು ಏತು ಬರುತ್ತೆ ಏತು ಅಪ್ಪುಜಿ ನೆಟ್ಟ ಅಪ್ಪುಜಿ ಇದು ಆಪುಣ ಅನ್ಪಾಡು ಇಂಚಲ್ಲ ಒಂದು ಲಡಾಯೇ ಅಂಡು ಕಡೆಗೆ ಎಂಚನೆ ಮಲ್ತದ್ದು ಮಲ್ತೇರು ಸೂಪರ್ ಆದ ಬರ್ತಾನೆ ಅದು ಟೆಕ್ನಿಕಲಿ ಭಾರಿ ನಾಲೆಡ್ಜ್ ಬೊಕ್ಕ ಒಂಜಿ ವಿಶೇಷ ಉಂಡ ಗುರುನ ವಿಶೇಷ ಆರು ಹೆಡ್ಫೋನ್ ಪಾಡ್ದು ಪ್ರೋಗ್ರಾಮಿಂಗ್ ಮಲ್ಪರ ಕುಲ್ಲೇರ್ಂಡ ಕೈತಲ್ಲಿ ಬಾಂಬ ಬುರುಂಡೆಲ್ಲ ಗೊತ್ತಾಗ್ದು ಯಾರಿಗೆ ಆತು ಯಾನು ಏತೋ ಸರ್ತಿ ಯಾರು ಬೇರೆ ಹಾಕದು ಪಾತಾರ್ದೆ ಗುರು ಗುರು ಹಾಂ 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 ಅಂದ ಅತ್ತು ತನ್ಮಯತೆ ಪಂಡ ಒಂದು ಮ್ಯೂಸಿಕ್ದು ತನ್ಮಯತೆ ಉಂಡು ಅಂಚ ಏನಿಡ್ದವ್ರು ಇತ್ತು ಯಾರನ್ನ ಮ್ಯೂಸಿಕ್ ಆತು ಕ್ವಾಲಿಟಿ ವೈಸ್ ಕ್ವಾಲಿಟಿ ಟ್ಯೂನು ಬೊಕ್ಕ ಆ ರಿದಮ್ ಪ್ಯಾಟರ್ನ್ ಒಂಜಿ ಪ್ರತಿಯೊಂದು ಸಾಂಗ್ಸ್ಲ ಒಂಜಿ ಸ್ಪೆಷಲ್ ಅಂಚ ಆರು ಮಲ್ಪೆರ ಕಾರಣ ಉಂಡ ಆತು ಯಾರು ಉಲ ಇನ್ವಾಲ್ವ್ಮೆಂಟ್ ಉಂಡು ಒಂದು ಸರ್ತಿ ರಾಯರ ಮಗ ಪಿಕ್ಚರ್ಡು ನಾನು ಇಂಚ ಆರಿಗೆ ಕೊರಿಯ ಈ ಒಂದು ಸಾಂಗ್ ಈರೆ ಮಲ್ಪೆಂದು ಅವಳ ಎಂಕ್ಲಾರೆಗ್ಲ ಲಡೆ ಅಂಡು ಅವು ಅಂಚ ಬೊಡ್ಚಿ ಇಂಚ ಬೊಡ್ಚಿ ಅಂಚ ಅಂಚ ಇಂದು ಸರಿ ಉಂಡು ಕರೆಕ್ಟ್ ಉಂಡು ಈರಿನ ಅವು ಪರ ಸ್ಟೈಲ್ ಇಂಚ ಮಾತಾಡು ಪರ ಸ್ಟೈಲ್ ಉಂಡಿಗೆ ನಂಗೆ ಕೋಪ ಬಿಸಿರು ಆಗ ಪರ ಸುರಾಮ ಇಂಚ ಅದು ಎಂಕ್ಲ ಪಾತ್ರೆ ಬಿಡಿಯ ಪಾತ್ರೆ ಬಿಡ್ದು ಚಾಮುಂಡೇಶ್ವರಿ ರೆಕಾರ್ಡಿಂಗ್ ಆದು ಐದಕ್ಕ ಊರಿಗೆ ಪೋಯ ನಾನು ಕುಡ್ಲಾಗೆ ಪೋಯಂಡ ಆರನೇ ಮೆಗ್ಗಿಯಾಡ ಅಂತ ಬೇಲೆ ಇರ್ತಂಡೆ ಶಿವಶಾರಂಡ ಪೋದು ಓಲ ಉಂತುನಿ ಆರನೇ ಇಲ್ಲೆಲ್ಲ ಉಂಟಾಡ ಅಪ್ಪನು ಅತನಾಗ ಆ ಗುರುಲ ಬತ್ತದು ಎಂಕ್ಲ ಆರನೇ ಇಲ್ಲಲೇ ಪಾತ್ರೆ ಇಜ್ಜಿ ಅಮ್ಮ ಗೊತ್ತಿಜ್ಜಿ ಆರ್ನ ಅಮ್ಮಗೆ ಎಂಕ್ಲಾಗೆ ಪಾತ್ರೆ ಬಿಡ್ತಂದು ಗೊತ್ತಿಜ್ಜಿ ಯಾನು ಪೂರ ಪಣೋಡೊಂದ ಅಪ್ಪನ ಪೂರ ಶಿವಶಾರಂಡ ಪಣ ಇತ್ತೆ ಆ ಶಿವು ಅವಂಜಿ ಮಿಕ್ಸಿಂಗ್ ಉಂಡು ಅವೊಂದು ಇಂದು ಉಂಡು ಎಲ್ಲ ಕೊಯ್ ಕೂಡಲೇ ಆವಡು ಉಂಡು ಶಿವಶರಣಗೆ ಬಿದ್ದಾನೆ 2 ಮನ್ಪೆ 12 ಮನ್ಪನ ಬದಲಿ ಅಂದರೆ ಹೊರಗೆ ಏನಾಗಲ ಗೊತ್ತಾಗ್ಲಕ್ಕೆ ಅಂಗ್ಲ ಆ್ಯಕ್ಟಿಂಗ್ ಅಲ್ತ ಬುಕ್ಕ ಬರ್ತದೆ ಐಟು ಅಂತ ಚೇಂಜಸ್ ಮಾಡ್ತು ಕೊರಿಯರು ಬೆಂಗಳೂರು ಬರ್ತದೆ ಯಾನ್ ದಾಲ ಪಂಡಿಜಿ ಯಾರೇ ಮಲ್ತೇರು ಬುಕ್ಕ ಕೇಂದ್ರದ ಇವಕ್ಲೆ ಎಂಕ್ ಭಾರಿ ಖುಷಿ ಆಗಿ ಎಡ್ಡೆ ಬರ್ತಿತ್ತು ನಾವು ಅವು ಪದ್ಯ ಉಂಡ ಅಮ್ಮನ ಮಾಡೆನ್ನ ಪತಿರಾಯ ಸುಮ್ಮನೆ ಕೂರದು ರತಿಪ್ರಾಯ ಅಂಜಿ ಪದ್ಯ ಆಯ್ಕೆ ಆರ್ಕೆಸ್ಟ್ರಾ ಪೂರ ಆರ್ನವೆ ತೂಕೆ ಆರಿಗೆ ಪಂಡೆ ಸೂಪರ್ ಆತನ ಒಂದು ಅಂಚ ರಾಜ್ಯ ಪಿರ ರಾಜ್ಯ ಎಂಕ್ಲ ಆರಿಗ್ಲ ಮ್ಯೂಸಿಕ್ದ ವಿಷಯಡು ಸುಮಾರು ಲಡಾಯಿ ಆತಂದು ಲಡಾಯಿ ಮಲ್ಪ ಬುಕ್ಕ ಪಾತ್ರ ಅವನಿಗೆ ಆತ್ಮೀಯತೆ ಆ ಕ್ಲೋಸ್ ಫ್ರೆಂಡ್ಶಿಪ್ಡು ಅವು ಲಡಾಯಿ ಆತೆ ಲಡಾಯ್ದಾಯ್ ಬಂಡ ಕ್ವಾಲಿಟಿಗೆ ಬಿಡೋದು ಲಡಾಯಿ ಫಸ್ಟ್ ಉಪೇಂದ್ರ ಎಂಕ್ಲು ಒಟ್ಟಿಗಿತ್ತು ನಾವು ಸ್ಟಾರ್ಟಿಂಗ್ ಉಪೇಂದ್ರ ಬರೋ ಎಂಗ್ಲಿ ಅರಗಿನ ಆಫೀಸ್ ಉಂಡತಿ ಅಡೆ ಪೂರ ಆ್ಯಕ್ಟರ್ ಮಕ್ಕಳು ಬರೋದಿತ್ತಾರೆ ಮೈನ್ ಸೆಂಟ್ರು ಅಪ್ಪಾಗ ಅರಗಿನ ಫಿಲ್ಮ್ ಮ್ಯಾಗ್ಝಿನ್ ಮಾಡಿ ಅದು ಟಿ ವಿದಾಲ ಇತ್ತಿಜಿ ಪೂರಾ ಸಿನಿಮಾದಕ್ಕೂ ಅಡೆ ಬರೋದಿತ್ತಾರೆ ಆ ಟೈಮಡು ಅಪ್ಪಾಗ ಆಮೇಲೆ ಉಪೇಂದ್ರ ಮಕ್ಕಳು ಜಗ್ಗೇಶ್ ಪೂರ ಅಡೆ ಒಂದು ಕಾಲಡು ಬರೋದಿತ್ತಾರೆ ಪೂರ ಎಲ್ಲ ಫಸ್ಟ್ ಅರೆಗೆ ಚಾನ್ಸ್ ಕೊಡ್ತೀನಿ ಉಪೇಂದ್ರ ಮ್ಯೂಸಿಕ್ಕಿಗೆ ಆಮೇಲೆ ನಮ್ಮ ಊರಿಗೆ ಹಂಚಿದ್ದೇನೆ ಕುಂದಾಪುರದ ಜನ ವರ್ಡ್ ಫ್ರೆಂಡ್ಶಿಪ್ ಪೂರ ಈ ಪಿಕ್ಚರ್ಗೆ ಸಿಲೆಕ್ಟ್ ಆಯ್ರು ಅವು ಎಂಚ ಎನ್ನೊಟ್ಟಿಗೆ ಯಾರು ವರ್ಕ್ ಮಲ್ಪನೇನು ಉಪೇಂದ್ರ ತೂಂದಿತ್ತಾರೆ ಯಾರಿಗೂ ಆರು ಉಪೇಂದ್ರ ಭಯಂಕರ ಒಂಜಿ ಅಬ್ಸರ್ವೇಷನ್ ಮಾತೆರೆಲ್ಲ ಅಬ್ಸರ್ವ್ ಮಲ್ತೊಂದಿಪ್ಪಾರೆ ಗುರುಕಿರಣ್ ನಮಿತ್ತು ಒಂಜಿ ಅಬ್ಸರ್ವೇಷನ್ ಇತ್ತಂದ್ರೆ ಆರು ಪಂಡುಗಡಪ್ಪಡಿಯರು ಸೊ ಒಂದು ಎಂಕ್ ಗೊತ್ತಿಜ್ಜಿ ಆ್ಯಕ್ಚುಲಿ ಯಾನ್ ರೀಸನ್ ಅತ್ತು ಅವು ಆರ್ನ ಸ್ವಂತ ಪ್ರತಿಭೆಡೆ ಗುರು ಮ್ಯೂಸಿಕ್ ಡೈರೆಕ್ಟರ್ ಆಯ್ರು ಗಾಡ್ ಫಾದರ್ಲ ಆರೆಗ್ ಇತ್ತಿಜೇರು ಆರ್ನ ಸ್ವಂತ ಒಂಜಿ ಪ್ರತಿಭೆಡೆ ಯಾರು ಮಿತ್ತು ಬತ್ತನಾರು ಹೊರ ಸಿನಿಮಾ ಇಂಡಸ್ಟ್ರಿ ಚಾನ್ಸ್ ತಿಕ್ಕಿ ಬೊಕ್ಕ ಆರು ಇಡೀ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಒಂಜಿ ಕಾಂಕರ್ ಮಲ್ತಿರು ಒಂದು ಪಣಲಿ ಅವು ಏ ಪಿಕ್ಚರ್ಡು ಆ ಸಾಂಗ್ಸ್ ಪೂರ ಕ್ಲಿಕ್ ಆಂಡು ಆಯ್ಡ್ದಕ್ಕೆ ಉಪೇಂದ್ರ ಪಿಕ್ಚರ್ ಮಲ್ತೇವೆ ಉಪೇಂದ್ರ ಪಿಕ್ಚರ್ ಸಾಂಗ್ಲ ಕ್ಲಿಕ್ ಆಂಡು ಆ್ಯಕ್ಚುಲಿ ಬೇತೆ ಭಾಷೆಡು ಅಂಚ ಬ್ಯಾಕ್ ಟು ಬ್ಯಾಕ್ 2 ಪಿಕ್ಚರ್ ಇಟ್ಕೊಂಡ ಅಕ್ಲು 100 ಪಿಕ್ಚರ್ ಮಲ್ಪೊಲ್ಲಿ ಎಟ್ ಎ ಟೈಮ್ ಮೂಲಂಚತ್ತು 2 ಪಿಕ್ಚರ್ ಆಗ್ಬಿಟ್ಲ ಆರು ಏರ್ಲ ಕೇಳ್ನಕ್ಲೇ ಇದ್ದೇರು ಆರೆಗೆ ಸಾಕೊಂಡು ಇಟ್ಟುಕೊರ್ದಿಲ್ಲ ಕಡೆಗೆ ಹೋಗ್ಲ ಸಿನಿಮಾ ಬರೋದಿಜ್ಜಿ ನಮ್ಮ ಒಂದು ಕನ್ನಡದ ದುರಂತ ಅಂಚನೆ ಮಂಡ ಧೈರ್ಯ ಇಜ್ಜಿ ಒಂದು ಹೊಸಬೇರನ್ನು ಪಾಡ್ದು ಹೊಸಬೇರು ಪ್ರೂವ್ ಮಾಡ್ತದ್ದು ತೋಜಾಂಡಲ್ಲ ಅಕ್ಲೆ ಪಿರ ಪಾಡ್ದು ಅಕ್ಲೆಡ ಮಲ್ಪ ಅನ್ಪುನಂಚಿನ ಧೈರ್ಯ ನಮ್ಮ ಇನ್ನು ಮಟ್ಟೆಲ್ಲ ಬೈಜವು ಆ ಮಟ್ಟಿಗೆ ನಾನು ಉಪೇಂದ್ರನ ಭಾರಿ ಮೆಚ್ಚುವೆ ಆರು ವಾ ಒಂಜಿ ಇಂದು ಇಜ್ಜಂದೆ ಯಾನು ತರ್ಲೆ ನನ್ನ ಮಗ ಮ್ಯೂಸಿಕ್ ಮಲ್ಪನಾಗ ಇಂಕ ವಾ ಬ್ಯಾಕ್ಗ್ರೌಂಡ್ಲ ಇಜ್ಜಾಂಡು
ಯಾನು ಮ್ಯೂಸಿಕ್ ಮಲ್ಪನ ಅಂದುಲ ಇಜ್ಜಾಂಡು ಆಸಕ್ತಿಲ್ಲ ಇಜ್ಜಾಂಡು ಆರೆಗೆ ಎನ್ನ ಒಂಜಿ ಕೆಪಾಸಿಟಿ ಒಂಜಿ ಗೊತ್ತಿತ್ತಿನದವ್ರು ಏನಾನು ಮ್ಯೂಸಿಕ್ ಡೈರೆಕ್ಟರ್ ಮಾಡ್ತಾರೆ ಅವಳ ಆರ್ನ ಫಸ್ಟ್ ಡೈರೆಕ್ಷನ್ ಫಿಲ್ಮ್ ಅಂಚನೆ ಗುರುಕಿರಣ್ಗಳ ಆರ್ನ ಫಸ್ಟ್ ಹೀರೋ ಆಯ್ನ ಏ ಪಿಕ್ಚರ್ಡು ಉಪೇಂದ್ರ ಫಸ್ಟ್ ಹೀರೋ ಆನಾಗ ಸಾಮಾನ್ಯವಾದ ಎಂಚಿನ ಮಲ್ಪೇರು ಹೀರೋ ಕಮ್ ಡೈರೆಕ್ಟ್ರ್ ಒಂತೆ ಸಪೋರ್ಟಿವ್ ಆದ ಬೇತೆ ಸೀನಿಯರ್ ಮ್ಯೂಸಿಕ್ ಡೈರೆಕ್ಟರ್ನ ಪಾಡೋಣ ಬೇರೆ ಆಂಡ ಬೇರೆ ಗುರುಕಿರಣ್ ಪಾಡೋಂಡೇರು ಒಂಜಿ ಹೊಸ ಒಂಜಿ ವಿಚಾರ ಆಡ ಉಂಡು ಬಂಡದು ಸೊ ಅಂಚಾದ ಐನು ಪ್ರೂವ್ ಮಲ್ತೇರು ಗುರು ಐಡ್ದೊಕ್ಕ ಒಂತ ಗ್ಯಾಪ್ ಆದ ಒಂಜಿ ಕೂಡ್ಲು ರಾಮಕೃಷ್ಣ ಒಂಜಿ ಪಿಕ್ಚರ್ ಮಲ್ತಾರೆ ಐಡ್ದೊಕ್ಕ ಆರು ಬೇಜಾರು ಊರು ಪೋಯರು ಒಂದು 3-4 ವರ್ಕೌಟ್ ಆಪೋಜಿ ಮಾಡಿ ಬೊಕ್ಕ ಇಜ್ಜೆ ಅಂಚನೆ ಗುರು ಎಂಕ್ಲ ಪೂರ ಪಂಡ ಬೊಕ್ಕ ಆ ಟೈಮಡು ಅವರಿಗೆ ಒಂದು ಚಿತ್ರ ಪಿಕ್ಚರ್ದು ಒಂಜಿ ಅವಕಾಶ ದಿನೇಶ್ ಬಾಬುನ ಐಟ್ ಪಿರ ಸೂಪರ್ ಹಿಟ್ ಸಾಂಗ್ಸ್ ಕೊರಿಯರು ಆ ಸಾಂಗ್ಸ್ ಪೂರ ಭಾರಿ ಸೂಪರ್ ಹಿಟ್ ಅಂಡ್ ಐಡ್ದಕ್ಕ ಅವರು ಬಿಸಿ ಆದ ಒಂಜಿ ಸ್ಟಾರ್ ಮ್ಯೂಸಿಕ್ ಡೈರೆಕ್ಟರ್ ಆಯ್ರು ಸೊ ಅವು ವಾರನ ಒಂಜಿ ಗ್ರಾಫ್ ಕುಡ್ಲದಂಚಿನ ಊರೊಡ್ದು ಬತ್ತದು ಬೆಂಗಳೂರು ಸ್ಯಾಂಡಲ್ವುಡ್ ಬತ್ತದು ಆತ ಮಲ್ಲ ಸಾಧನೆ ಮಲ್ತನ ನಿಜಕ್ಕೂ ಒಂಜಿ ಅಭಿನಂದನಾರ್ಹ ಬೊಕ್ಕ ಆರು ಮ್ಯೂಸಿಕ್ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಕನ್ನಡ ಚಿತ್ರರಂಗಗಳು ಅನೇಕ ಹೊಸ ಪ್ರಯೋಗಗಳು ಸ್ಟಾರ್ಟ್ ಆದ ಅವು ಆರ್ನ ಒಂಜಿ ಹೆಗ್ಗಳಿಕೆ ಆರೆಗೆ ಸಂದುಡಾಡ ನಂಚಿನ ಒಂಜಿ ಗೌರವ ಊರುಡು ಆರ್ಕೆಸ್ಟ್ರಾ ಮಲ್ತೊಂದು ಪಬ್ಲಿಕ್ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಲ್ತದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಂಡದೆ ಅವು ಮಸ್ತ್ ಹೆಲ್ಪ್ ಆಪುಂಡು ದಾಯಪಂಡ ಆರ್ಕೆಸ್ಟ್ರಾ ಮಲ್ಪನಾಗ ಸ್ಟೇಜ್ಡ್ ಜನಕ್ಲೇನು ಒಂಜಿ ಅಟ್ರಾಕ್ಟ್ ಮಲ್ಪಡಾಂಡ ಎಂಚೆಂಚ ಇನ್ಸ್ಟ್ರುಮೆಂಟನ್ನು ಯೂಸ್ ಮಲ್ಪೋಡು ಅವು ಪೂರ ಆ ಎಕ್ಸ್ಪೀರಿಯನ್ಸ್ ಸಿನಿಮಾಡ ಐನು ಬಳಕೆ ಮಲ್ತಾರೆ ಜನಕ್ಲೇನ ನಾಡಿ ಮಿಡಿತ ಸ್ಟೇಜ್ಡ್ ಪರ್ಫಾರ್ಮ್ ಮಲ್ಪನ ಗೊತ್ತಾಪುಂಡು ಜನಕ್ಲು ಒಯ್ಕ್ ನಲಿಪೇರು ಒಯ್ಕ್ ತಾಟಿ ಪಟ್ಟುವೇರು ಒಯ್ನ ಇಷ್ಟಪಡಪ್ಪೇರು ಅವು ಸ್ಟೇಜ್ಡ್ ಗೊತ್ತಾಪುಂಡು ಜನಕ್ಲ ರಿಯಾಕ್ಷನ್ ಅವು ಎಂಚಿನ ಪಂಡ ಪಾಪ್ಯುಲರ್ ಮ್ಯೂಸಿಕ್ ಎಂಚ ಮಲ್ಪೊಡು ಅಂಡದು ಸಿನಿಮಾಡು ಆರು ಮಲ್ತು ತೋಜಾರು ಅಂಚಾದ ಆರ್ನ ಪ್ರತಿ ಸಿನಿಮಾಡ್ಲ ಪ್ರತಿ ಸಾಂಗ್ಲ ಹಿಟ್ ಆ ಹಿಟ್ ಆವಡಂಡ ಆತ ಅನುಭವ ಆತ ಒಂಜಿ IQ ಬೊಕ್ಕ ಆ ಒಂಜಿ ಫೋರ್ ಥಾಟ್ ಅವು ಪೂರ ಇತ್ತಿನಡ್ದವರ ಗುರು ಸಕ್ಸಸ್ಫುಲ್ ಮ್ಯೂಸಿಕ್ ಡೈರೆಕ್ಟರ್ ಆಯ್ರು ಗೊತ್ತಿರೋ ಪ್ರಕಾರ ಈ ಮ್ಯೂಸಿಕ್ ಡೈರೆಕ್ಟರ್ ಆದ ಪಬ್ಲಿಕ್ ಲೈವ್ ಶೋ ಕೊರ್ತನ ಕೀರ್ತಿಲ ಆರೆಗೆ ಆಡಮುಟ್ಟ ಮ್ಯೂಸಿಕ್ ಡೈರೆಕ್ಟರ್ ಅಂಚಿನ ಲೈವ್ ಪ್ರೋಗ್ರಾಮ್ ಕೊರೊಂದಿತ್ತಿದ್ದಾರೆ ಬಹುಶಃ ಗುರುಕಿರಣ್ ಅಮೇರಿಕಾಡ್ಲ ಕೊಡ್ತೇರು ದುಬೈಡ್ಲ ಕೊಡ್ತೇರು ಮುಲ್ಪ ಅನೇಕ ಕರ್ನಾಟಕದ ಅನೇಕ ಪ್ರೋಗ್ರಾಮ್ ಲೈವ್ ಕೊಡ್ತೇರು ಲೈವ್ ಪರ್ಫಾರ್ಮ್ ಮಲ್ಪುನಿ ಡ್ಯಾನ್ಸ್ ಮಲ್ಪುನಿ ಅಮತ ಒಂಜಿ ಕನ್ನಡ ಚಿತ್ರರಂಗಕ್ಕೆ ಒಂಜಿ ಹೊಸ ವಿಷಯ ಆದಿತ್ತು ಆ ಟೈಮ್ ಪ್ರತಿ ನೆಟ್ಲ ಹಾರ್ಡ್ ವರ್ಕ್ ಮಲ್ಪೇರು ಅದು ಎಲ್ಲೆಡೆ ಪೋಂಡ ಸ್ಟುಡಿಯೋಡು ಕುಲೊಂದು ಒಂಜಿ ಸಾಂಗ್ ಮಲ್ತಂಡ ಐನು ಸುಮಾರು ಆಯ್ತು ಎಂಚೆಂಚಿನ ಇಂಪ್ರೂವೈಸ್ ಮಲ್ಪೋಡು ಎಂಕ್ಲೆಗೆ ಬಂಡ ಯಾವ ಗುರು ಒಂದು ಈತ ಹೆಡ್ ಆ್ಯಂಡ್ ಉಂಡು ಇಚ್ಚಿನಲ್ಲ ಸೇಮ್ ಉಪೇಂದ್ರನ ಕ್ಯಾರೆಕ್ಟರ್ ಉಪೇಂದ್ರಲ್ಲ ಅಂಚ ಒಂಜಿ ಕತೆ ಬರೆಯನಾಗ ಕುಲು ಒಂದು ಬರೀ ಒಂದು ತಿದ್ದದು ಎಂಕ್ಲೆಗೆ ಸಾಕು ಅದು ಚೆನ್ನಾಗಿ ಬಂದಿದೆ ಇಲ್ಲ ಮನೋರು ಇನ್ನೂ ಏನಾದರೂ ಬೆಟರ್ಮೆಂಟ್ ಬರುತ್ತೆ ನೋಡಿ ಬಂದು ಅಂಚ ಆತ ಇಂಬೆಲ್ಲ ಅಂಚನೆ ನಲ್ಲ ಬೆಟರ್ಮೆಂಟ್ ಕಡೆ ಒಂಜಿ ಫೈನಲ್ ಆದ ಮಲ್ಪರು ಅವು ಸೂಪರ್ ಆದಿಪ್ಪುಂಡು ಸೊ ಅಂಚ ಒಂಜಿ ಡೆಡಿಕೇಶನ್ ಒಂಜಿ ಗುರುಕಿರಂಡ ಕಲ್ಪಡಾಯಿನ ಒಂಜಿ ವೃತ್ತಿ ಆ ವೃತ್ತಿಗೆ ಏತ್ ನಮ್ಮ ಆದ್ಯತೆ ಕೊರಡು ಏತ್ ನಮ್ಮ ಐಟ್ ಇನ್ವಾಲ್ವ್ ಆವಡು ಏತ್ ಡೆಡಿಕೇಟ್ ಆವಡು ಇಂದು ಪೂರ ಆರಡ ಕಲ್ಪಡು ಸೊ ಅಂಚಾದೇ ಇನಿ ಗುರು ಆತ್ ಎಡ್ಡೆ ಸಾಂಗ್ಸ್ ಕೊರದ ಕಾರಣ ಬೊಕ್ಕ ಒಂಜಿ ಬಾರ್ನ್ ಟ್ಯಾಲೆಂಟ್ ಅವು ಮೇಯ್ನ್ ಆ ಟ್ಯಾಲೆಂಟಿಗೆ ಸಪೋರ್ಟಿವ್ ಆದ ಐನು ಎಂಚ ಇಂಪ್ರೂವೈಸ್ ಮಲ್ತದ ಪ್ರೆಸೆಂಟೇಷನ್ ಒಂಜಿ ನಂಗೆ ಒಂಜಿ ವಿಷಯ ಅವ್ರಿಗೆ ಕೊರ್ಪಣೆ ಅಂದಾಗ ನಮಗೆ ಜಸ್ಟ್ ಇಂಚ ಕೊರಂಡ ಆಪುಜಿ ಐಕ್ ಒಂಜಿ ಅಲಂಕಾರ ಮಲ್ತದ ಐನೊಂಜಿ ಪ್ರೆಸೆಂಟೇಷನ್ ಮಲ್ಕೊಂಡಾತ ಅವು ಗುರುಕಿರಣ್ಗೆ ಗೆಡ್ಡೆ ಗೊತ್ತುಂಡು ಬುಕ್ಕೊಂಜಿ ಮಾರ್ಕೆಟಿಂಗ್ ಅವು ಅರೆಗೆ ಅವು ಆತ ಅರೆಗೆ ಆಯ್ತು ಮಾರ್ಕೆಟಿಂಗ್ ಆತು ಅದು ಮಂಡ್ಯ ಬೆಚ್ಚ ಮಲ್ಪನಾರ ಆತು ಅದು ನಾವು ಕ್ವಾಲಿಟಿಡೇ ಅವು ಮಾರ್ಕೆಟಿಂಗ್ ಆ ಒಂದು ಪೋಂಡು ಅಡೆಮುಟ್ಟ ಮ್ಯೂಸಿಕ್ ಒಂಜಿ ಬೇತೆ ಟೈಪ್ ಐತಂಡ ಇಂಬೇರೆ ಬತ್ತಬೇಕು ಒಂಜಿ ಹೊಸ ಸ್ಟೈಲ್ ಬತ್ತಂಡ ಅವು ಮಧ್ಯೆ ಮಧ್ಯೆ ಇಂಗ್ಲೀಷ್ ವರ್ಡ್ ಪಾಡಿನ
ಅಂಡ್ ರಿದಮ್ ಬೇಸ್ಡ್ ಮ್ಯೂಸಿಕ್ ಯಂಗ್ಸ್ಟರ್ಸ್ಗೆಲ್ಲ ಇಷ್ಟ ಆಪಿಲ್ಲಕ. ಅಟ್ ದ ಸೇಮ್ ಟೈಮ್ ಕ್ಲಾಸಿಕಲ್ ಮ್ಯೂಸಿಕ್ ಲವರ್ಸ್ಗೆಲ್ಲ ಇಷ್ಟ ಆಪಿಲ್ಲಕ ಮ್ಯೂಸಿಕ್ ಕೊರ್ಪುನಂಚಿನ ಒಂಜಿ ಅಗಾಧವಾಗಿನ ಒಂಜಿ ಶಕ್ತಿ ಹರಡೈತಿಂದ. ಯಾ ವೆರಿ ಶಾರ್ಟ್ ಟೈಮ್ ಇಡೀ ಕನ್ನಡ ಚಿತ್ರರಂಗಡ ಮಲ್ಲ ಪುದಾರ್ ಮಲ್ದಿರು. ಯಾನು ಇನಿ ಆರ್ನ ಒಂಜಿ ಜನ್ಮದಿನಕ್ಕೂ ಯಾನು ಶುಭ ಕೋರೊಂದುಲ್ಲೆ. ಹ್ಯಾಪಿ ಬರ್ಡೇ ಗುರು, ಇಂಚನೆ ಸಕ್ಸಸ್ ತಿಕ್ಕೊಂದಿಪ್ಪಾಡು. ಮೋಕೆದ ಗುರುವಣ್ಣ ಇನ್ನ ಇಂಡಸ್ಟ್ರಿ ಇನ್ನ ಸಂಗೀತ ಪ್ರಯಾಣ 25 ವರ್ಷ ಕಂಪ್ಲೀಟ್ ಆತಂಡು ಅಂಚ ಐಕ್ ಶುಭಾಶಯಲು ಅಂಡ್ ಐಕ್ಲಿ ಪೂರೆರೆಗ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದಾರೆ. ಯಂಗ್ ಪರ್ಸನಲ್ಲಿ ಅದು ಯಾನು ಚೆನ್ನೈ ಉಪ್ಪುನಾಗ ಅವು ಎನ್ನ ಕೆಲವು ಮರಪರಾದ ಅಂಚಿನ ಘಟನೆ ಉಂಟು. ಎನ್ನ ಹಾರ್ಡ್ ಡಿಸ್ಕ್ ಕ್ರ್ಯಾಶ್ ಆದ ಯಾನು ಕುಡು ಬ್ಯಾಂಗ್ಳೂರು ಬರ್ತದ ಅಂತಾಗಲ್ಲ ಐಕ್ ಟೆಸ್ಟಿಂಗ್ ಆವಡ್ ಐಕ್ನೆಕ್ ಆವಡ್ ಪೂರ ಈರು ಖುದ್ದು ಪರ್ಸನಲ್ ಎತ್ತಿದ ಏನು ಸಪೋರ್ಟ್ ಮಾಡ್ತಿದ್ದಾರೆ. ಅಂಚ ಎನ್ನೊಂದು ಬೆಳವಣಿಗೆಗೆ ಇನ್ನೆಲ್ಲ ಆಶೀರ್ವಾದ ಉಂಟು. ಅಂಚ ಇರೆಗೆ ದೇವರು ಪೂರ ಆಯುರ ಆರೋಗ್ಯ ಐಶ್ವರ್ಯ ಕೊರದು ನನ್ನಲ್ಲ ಮಸ್ತ್ ವರ್ಷ 5 ವರ್ಷ 3 ವರ್ಷ ಮುಟ್ಟಲ್ಲ ಈ ಸಂಗೀತ ಸೇವೆ ಮಾಡ್ತದ್ದು. ಪೂರೆರೆಗ್ಲ ಒಂಜಿ ಸಂಗೀತದ ರಸದೌತಣ ಕೋರಡೊಂದು ಎಂಕ್ಲು ದೇವರ ನಟನ. ಆಲ್ ದ ಬೆಸ್ಟ್ ಗುರು ಅಣ್ಣ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್, ಲವ್ ಯು. ಮುಖ್ಯ ಆದ 6 ಮಾತೆರೆಗ್ಲ ಬೋಡಾಯಿನಾರು, ಇನ್ಕ್ಲೂಡಿಂಗ್ ಸ್ಯಾಂಡಲ್ವುಡ್ನ ಫಸ್ಟ್ ಫ್ಯಾಮಿಲಿ ರಾಜ್ಕುಮಾರ್ ಇಂಚಿನ ರಾಜ್ಕುಮಾರ್ ಫ್ಯಾಮಿಲಿ ಪಂಪ. ರಾಜ್ಕುಮಾರ್ ಫ್ಯಾಮಿಲಿ ಹಿಡಿದಿಂಚಿ ಪತ್ತದು ಹೊಸಬೆಲ್ ಮುಟ್ಟ 6 ಮಾತೆರೆಗ್ಲ ಬೋಡಾಯಿನಿ. ಸೀನಿಯರ್ ಮೋಸ್ಟ್ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ದ್ವಾರಕೀಶಿಗ್ಲ ಭಾರಿ ಮುಟ್ಟೈತಿನಾರು. ವಿಷ್ಣುವರ್ಧನ್ ಸರ್ಗ್ಲ ಭಾರಿ ಮುಟ್ಟೈತಿನಾರು. ಇಂಚ 6 ಇಡೀ ಕನ್ನಡ ಚಿತ್ರರಂಗದ 6ನ ಒಂಜಿ ಕೆಪಾಸಿಟಿ 6ನ ಪ್ರತಿಭೆಡ್ದ 6 ಒಂದೊಂದೇ ಹೆಜ್ಜೆ ಮಿತ್ತು ಬತ್ತರು ಭಾರಿ ಫಾಸ್ಟ್ ಅದು ಗುರುಕಿರಣ್ ಪಾಪ್ಯುಲರ್ ಆಯರು. ಎನ್ನ ಪ್ರಕಾರ ಆರಡ ನನ್ನೆಲ್ಲ ಮಸ್ತ್ ಸ್ಟಫ್ ಉಂಡು. ಅವು ನನ್ನ ದುಂಬುದ 25 ವರ್ಷ ಬೋಡಾಯನತ್ನ ಅದನ್ನ ಆರಡ ಪ್ರತಿಭೆ ಉಂಡು. ರೀಸೆಂಟ್ಲಿ ಯಾರೇ ಒಂತೆ ಇತ್ತೆ ಸೈಲೆಂಟ್ ಉಳ್ಳಿರ ಅವು ಎಂಚಿನ ಒಂದು ಗೊತ್ತಿಜ ಯಾರನ್ನ ಪ್ಲ್ಯಾನ್ ಲೈಫಲ್ಲಿ ಯಾವ ಗೊತ್ತಿಜಿ ಕಮರ್ಷಿಯಲ್ ಐಡಿಯಾ ಸುಮಾರು ಉಂಡು ಆರಡ ಅಡುಮುಜಿ ಕಥೆಲ ಮಲ್ತಿದ್ದಾರೆ, ಎಡ್ಡೆ ಕತೆ ಮಲ್ತಿದ್ದಾರೆ. ಆರು ಡೈರೆಕ್ಟರ್ ಆಪನ ಕ್ವಾಲಿಟಿ ಆರಡ ಎಡ್ಡೆ ಉಂಡು. ಅದು ಎಪ್ಪನೇ ಡೈರೆಕ್ಟರ್ ಆವಡಿತ್ತು ಅಂಡ ಒಂಜಿ ಪ್ರಾಬ್ಲಮ್ ಅಂಡ ಅವರಿಗೆ ಡೈರೆಕ್ಟರ್ ಆರ ಧೈರ್ಯ ಅಜ್ಜಿ ಆರ ಧೈರ್ಯದ ತಂದು ಡೈರೆಕ್ಟರ್ ಅಂಡ ಮುಲ್ಪ ಇತ್ತನ ಮಾತಾ ಡೈರೆಕ್ಟರ್ನ ಹಾಕ್ಲಿಡ್ದು ಎಡ್ಡೆ ಡೈರೆಕ್ಟರ್ ಆಪನ ಅರ್ಹತೆ ಉಂಡು. ಅವರಿಗೆ ಆ ಒಂದು ಸಾಮರ್ಥ್ಯ ಉಂಡು. ಅಂಚಾದ ಯಾನು ಅವರಿಗೆ ಹಾರೈಸಿನ ಅಂಚ ಆಯ್ನತ್ತು ಬೇಗ ಡೈರೆಕ್ಟರ್ ಆಗಲಿ ಎಡ್ಡೆಡ್ಡೆ ಸಿನಿಮಾಲು ಕೊರಲೆ. ಬಟ್ ಆ್ಯಸ್ ಎ ಮ್ಯೂಸಿಕ್ ಡೈರೆಕ್ಟರ್, ಆ್ಯಸ್ ಎ ಲಿರಿಕ್ ರೈಟರ್, ಆ್ಯಸ್ ಎ ಸಿಂಗರ್, ಆ್ಯಸ್ ಎ ಆರ್ಟಿಸ್ಟ್ ಆಲ್ಸೋ ಭಾರಿ ಮಲ್ಲ ಒಂಜಿ ಪುದಾರ್ ಮಲ್ತಿನಾಗ ಆರೆಗ್ ಈ 25 ವರ್ಷ ತುಂಬಿದ ಸಂದರ್ಭಗಳು ಯಾನು ವೈಯಕ್ತಿಕವಾದ ಬೊಕ್ಕ ಒಬ್ಬ ಒಂಜಿ ಪತ್ರಕರ್ತ ಅದು ಕೂಡ ಆರೆಗ್ ಶುಭ ಹಾರೈಕೆ ಮಲ್ಪೆ. ಇನ್ನೆಲ್ಲಾರನ ಸಂಬಂಧ ಭಾರಿ ಮುಟ್ಟದ ಸಂಬಂಧ ಬೊಕ್ಕ. ಇನ್ಫ್ಯಾಕ್ಟ್ ಯಾನೊಂಜಿ ಭಾರಿ ಒಂಜಿ ಖುಷಿತ ವಿಷಯ ಪಂಡ ಇಂದ್ರಜಿತ್ ಲಂಕೇಶ್ ಅವ್ರನ್ನ ಫಸ್ಟ್ ಮೂವಿ ತುಂಟಾಟ ಬಂದು ಯಾನಪ್ಪಾಗ ಲಂಕೇಶ್ ಪತ್ರಿಕೆ ಬರೆಯಂದಿತ್ತೆ. ಅಪ್ಪಾಗ ಯಾನು ಒಂಜಿ ಪದ್ಯ ಬರೋಡೆ ಬಂದು ಗುರುಕಿರಣೆ ಇಂದ್ರಜಿತ್ ಪಂಡೇರು ಫೋರ್ಸ್ ಮಲ್ತೀರು. ಇಂದ್ರಜಿತ್ಲ ಗುರುಕಿರಣ್ ಜನ ಫೋರ್ಸ್ ಮಲ್ತಿ ಬೊಕ್ಕ ಗುರು ಸಪೋರ್ಟ್ ಗೊತ್ತೊಂದು ಯಾನು ಒಂಜಿ ಪದ್ಯ ಬರೆಯವು ಪರ ಪದ್ಯನೂ ಅಂತೆ ಮಿಕ್ಸ್ ಮಾಡ್ತಿದ್ದ ಸುತ್ತಮುತ್ತ ಯಾರೂ ಇಲ್ಲ ನಾ ಪದ್ಯನ ಐಟ್ ತುಳು ಇಂಗ್ಲೀಷ್ ಮಾತಾ ಮಿಕ್ಸ್ ಮಾಡ್ತಿದ್ದ ಫಾಸ್ಟ್ ಅದು ಅವಾಗದ ಟ್ರೆಂಡ್ ಯಂಗ್ಸ್ಟರ್ಸ್ನ ಕ್ಲೇ ಮಾತಾ ಭಾರಿ ಖುಷಿ ಆಂಡು. ಆ ರೀತಿ ಆರು ಪ್ರತಿಭೆ ಇಂಕ ಆಡೆ ಮುಟ್ಟ ಯಾನು ಪದ್ಯ ಬರೆಪೆ ಪಡ್ಕೊಂಡು ಇಂಕ ಧೈರ್ಯ ಐತಿ ಆರ್ಟಿಕಲ್ ಮಾತ್ರ ಬರೆಯಲಿ ಯಾನು ಪದ್ಯ ಬರೆಪನು ಅಂತೆ ಬಂಗದ ಬೆಲೆ. ಒಂದು ಸಿನಿಮಾಲ ಡೈರೆಕ್ಟ್ ಮಲ್ಪೊಡಿತನ್ನು ಮ್ಯೂಸಿಕಲ್ ಫಿಲ್ಮ್ ಆರ್ಡ ಡಿಸ್ಕಸ್ಲ ಮಲ್ತಿದ್ದೆ ಆರ್ಡ ಕೈಟೆ ಅವು ಮ್ಯೂಸಿಕ್ ಡೈರೆಕ್ಷನ್. ಬಟ್ ಅನ್ಫಾರ್ಚುನೇಟ್ಲಿ ಆ ಸಿನಿಮಾ ಸ್ಟಾರ್ಟ್ ಆತಜಿ. ಐ ವಾಸ್ ವೆರಿ ಹ್ಯಾಪಿ. ಇನ್ನು ಆ್ಯಸ್ ಎ ಮ್ಯೂಸಿಕ್ ಡೈರೆಕ್ಟರ್ ನೆಟ್ ಮಸ್ತ್ ಸ್ಕೋಪ್ ಉಂಡು ಮಾತಾ ಪೊಣದಿದ್ದೇರು. ಆ ಸಬ್ಜೆಕ್ಟ್ ನಾಲ್ ಅಂಚನೆ ಉಂಡು ಗೊತ್ತಿಜಿ ದುಂಬು ಮಲ್ಪನ ಚಾನ್ಸ್ ತಿಕ್ಕು. ಹೊಸ ಹೀರೋ ಲಾಂಚ್ ಮಲ್ಪನಾಗ ಅಕ್ಲಿನ ಲಿಫ್ಟ್ ಮಲ್ಪಡಾಂಡ ಎಡ್ಡೆಡ್ಡೆ ಮ್ಯೂಸಿಕ್ ಕೊರಡಾಕೊಂಡು ಅಂಚಿನ ಅನೇಕ ಸಾಧನೆ ಯಾರು ಮಲ್ದಿರು. ಈ ವರ್ಷ ಕನ್ನಡ ಸಿನಿಮಾ ಇಂಡಸ್ಟ್ರಿಡ್ ಗುರುಕಿರಣ್ ಸರ್ನ ಮ್ಯೂಸಿಕಲ್ ಜರ್ನಿಗೆ 25 ವರ್ಷ ಕರಿಂಡಿನ ಪನ್ಪಿನ ಮಸ್ತ್ ಖುಷಿತ ಸಂಗತಿ. ಎನ್ನಲ ಗುರು ಸರ್ನೆಲ್ಲ ಒಂಜೆ ಊರು ನಮ್ಮ ಮಾತ ಕುಡ್ಲದಕ್ಲು. ವಿ ವೆರಿ ಪ್ರೌಡ್ ಆಫ್ ಯು ಗುರುಕಿರಣ್ ಸರ್.
ನಿಮ್ಮ ಈ 25 ವರ್ಷದ ಮ್ಯೂಸಿಕಲ್ ಜರ್ನಿಯಲ್ಲಿ ನನ್ನನ್ನು ಕೂಡ ಒಂದು ಪುಟ್ಟ ಭಾಗಿಯನ್ನಾಗಿಸಿದ್ದಕ್ಕೆ ತುಂಬ ತುಂಬ ಥ್ಯಾಂಕ್ಸ್. ನಿಮ್ಮ ಜೊತೆ ಕೆಲಸ ಮಾಡೋದು ಅಂದರೆ ಅದು ಬಹಳ ಖುಷಿಯ ಸಂಗತಿ, ಹೆಮ್ಮೆಯ ಸಂಗತಿ ಕೂಡ. ದಿ ಅಟ್ಮಾಸ್ಫಿಯರ್ ಇಸ್ ಆಲ್ವೇಸ್ ಫುಲ್ ವಿತ್ ಲಾಟ್ಸ್ ಆಫ್ ಮ್ಯೂಸಿಕ್, ಫನ್ ಅಂಡ್ ಲಾಫ್ಟರ್ ವೆನ್ ಯು ಆರ್ ಅರೌಂಡ್. ಸೊ ನಿಮ್ಮ ಮುಂಬರೋ ವರ್ಷಗಳು ಕೂಡ ಇನ್ನಷ್ಟು ಮ್ಯೂಸಿಕಲ್ ಆಗಿರಲಿ. ಆ ದೇವರು ನಿಮಗೆ ಒಳ್ಳೆಯ ಆರೋಗ್ಯ, ಆಯುಷ್ಯ, ಸಂತೋಷ ಎಲ್ಲ ಕೊಟ್ಟು ಕಾಪಾಡಲಿ ಅಂತ ನಾನು ಪ್ರಾರ್ಥಿಸ್ತೀನಿ. ಹಾಗೆ ಒನ್ಸ್ ಅಗೇನ್ ಹಾರ್ಟಿ ಕಂಗ್ರ್ಯಾಚುಲೇಷನ್ಸ್. Kudla is our city. Kudladaklu is our emotion. ಕುಡ್ಲದಕ್ಲು ಚಾನಲ್ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪ್ರೋತ್ಸಾಹ ಕೊರಲೆ.